ಜೈ ಶ್ರೀರಾಮ್. ಪಾಪಯ್ಯ ಏತು ಬೆನ್ಪೋರು ಮಾರೆ ಈರು ಇನಿ ಎಂಕ್ ಲಂಚ ಕೊರೋಡು ಅಲ್ಲೇ ಫ್ರೆಂಡ್ಸ್ ಅವಲೊಂಜಿ ಇಲ್ಲು ತೋಜೊಂದಿರ್ತದೆ ಒಡಿಲ್ದ ಅವೇ ನಮ್ಮ ರಕ್ಷಿತನ ಇಲ್ಲು ಅವೇ ಇನ್ನಿತ ಮಲ್ತಿನ ಬೇಲೆ ನೀರು ಖಾಲಿ ಮಲ್ಪರೆ ಒಂಜಿ 4 ಸತಿ ಫ್ಲಶ್ ಮಲ್ತೆ ತಂಡಸಿಡು ಏತ್ ಟೈಮ್ ಅಂಡ್ ದೆಕ್ಕಂತ ಅಂದ್ 3 ವರ್ಷ ನಾಚಿ ಇಜ್ಜ ತೆಗಿ ಇದು ನಂಗೆ ಎತ್ತಿ ಕಟ್ಟದ ಬಕೆಟ್ ಅನ್ನ ಖುಷಿ ಖುಷಿ ವಿಡಿಯೋ ತೋದು ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಅಂತೂ ಮಲ್ಪ್ಲೆ.